ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆಲ್ಲ ಇನ್ನು ಎಂಕ್ಲು ಒಂಜಿ ಆಟಿದ ತಿಂಗೊಳ್ಡು ಒಂಜಿ ಆಟಿದ ವನಸ್ಸು ಉಂಡು ಪಿದಾರ್ದ ಈ ವರ್ಷ ಎಂಕ್ಲು ಪೋದು ವನಸ್ ಮಲ್ತದ ಅಂಚನೆ ಈ ವರ್ಷ ಎಲ್ಲ ಪೋಂದಿಲ್ಲ ಅದೆಲ್ಲ ಚೇಂಜಸ್ ಉಂಡಂದು ಈ ವರ್ಷ ಪೋಯ್ಬೇಕು ಗೊತ್ತಾಗ್ಬೋದು. ಸೊ ಅವಳು ಸ್ಪೆಷಲ್ ಬಂಡ ಒಂಜಿ ಊರ್ದಕ್ಲ ಹೋಟೆಲ್ ನಮ್ಮ ಊರ್ದಕ್ಲನೆ ಹೋಟೆಲ್ ಐಟ್ ಮಲ್ಲ ಇರೇಟ್ ಬೋಟಿನ ಐಟಮ್ ಪೂರ ಪಾಡುವೆ 25 ಬಗ್ಗೆ ಒಪ್ಪುನಕ್ಲ ಲೆಕ್ಕೋಡು. ಸೊ ತೂಡು ಇದ್ರ ಬಗ್ಗೆ ಎಕ್ಸಾಕ್ಟ್ಲಿ ಎದ್ಬೇಕು ಉಂಡದು ಗೊತ್ತಿದೆ ನಾನು ಪೋಯ್ಬೇಕು ಗೊತ್ತಾಗ್ಬೋದು. ಅಂಚನ ನಮ್ಮ ಊರ್ದ ಐಟಮ್ ಐನ ಎಟ್ಟಿದ ಬಡಿತ ಚಟ್ನಿ ತೊಜಂಕದ ಸುಕ್ಕ ತೊಜಂಕ ಬೊಕ್ಕ ಪೆಲ್ತರಿ ಬೊಕ್ಕ ಪೆಲಕಾಯ್ದ ಗಟ್ಟಿ ಉಪ್ಪುಡು ಪತ್ರಡ್ಡೆ ಉಪ್ಪುಡು ಸೇಂಬೆ ದಡ್ಡೆ ಕೋರಿ ರೇಸ ಬೊಕ್ಕ ತಿನಿ ಚೀಪೆದ ಒಂಜಿ ಪಾಯಸ ರಡ್ಡು ಬಗೆತ ಮೂಜಿ ಬಗೆತ ಅವು ಪ್ರೊಪ್ಪುಡು. ಸೊ ಅವು ಪೂರ ನಿಕ್ಲೆ ಬೊಕ್ಕ ಇರೇನೆ ಅನ್ನ ವೀಡಿಯೋ ತೋಜಿ ಬಗೆ ಗೊತ್ತಾಗ್ಬಿಟ್ಟು ನಾನು ಮತ್ತೆ ಉಂಡು ಬಂದು. ಸೊ ಎಂಕ್ಲಿತ್ತೆ ಒಂಜಿ ಮೂಜಿ ಆಜಿ ಜನ ಪಿದಾರ್ದ ಆಜಿ ಜನಟ್ಟು ಒಂಜಿ ಪದ್ಮನ್ನೆ ಒಳ್ಳೆರಿ ಒಂಜಿ ಹಬ್ಬುಲ್ಲೆ ಬೊಕ್ಕ ಬಾವಿಯಲ್ಲೇರು ಬವಿಯಲ್ಲಿ ಅತ್ತಿಗೆಲ್ಲೇರು ಅಣ್ಣೆಲ್ಲೇರು ಎದುರುಡು ನನೊಂಜಿ ನಮ್ಮ ಕವಿನನ್ನೇ ಬರ್ತಾರೆ ಅಲ್ಲಿ ಜೊತೆ ಫೋನ್ದಿಲ್ಲ ಅಲ್ಲಿ ಸ್ವಲ್ಪ ರೆಡಿ ಆಗಿ ತಿಕ್ಕೋಯ್ತು. ಸೊ ವಿಡಿಯೋನ ಕಡೆ ಮುಟ್ಟೋದು. ಸೊ ಒಂದು ಬಿಸ್ನೆಸ್ ಬೇ ಏರಿಯಾ ದುಬೈದ ಒಂಜಿ ಇಲ್ಲೇ ಕೆನಾಲ್ ಉಂಡು ಬೊಕ್ಕ ಬ್ರಿಡ್ಜ್ ಐತ ಮಿತ್ತು ಅಂಚಿದ ಮೇಟು ಬಿಲ್ಡಿಂಗ್ ಪೂರ ಉಂಡು. ಸೊ ಕವಿನನ್ನೇ ಆಯ್ತು ಅಂಚಿದ ಸೈಡ್ ಬೇಲೆ ಅನ್ಪು ನಡೆ ಪೋಯರುಂಡು ಐತೆ ಪೋದೆ ತೊಂಡು ಎಂಕ್ಲು ಝೂಮ್ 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 ಜಾಸ್ತಿ ಝೂಮ್ ಮೇರಿ ತುಲಿ ಮೇರೆ ನಮ್ಮ ಕವಿ ಮಲ್ಲಜಿ ಅವಲೆ ಕುಲ್ಲೆ ಮೇರೇನು ಎಂಕುಳಿತ ವೆಲ್ಕಮ್ ಅಂತ ಮುಲ್ಪಾರ್ನ ಏರಿಯಾಗೂ ಬರ್ತದೆ ನಾನು ಬ್ಲರ್ ಆಯ್ತು ಮರ ಹೊರಡಿ ಒಂದು ಆಯ್ನಿ ಮೈಸೂರು ಬರ್ತೀನಿ ಅಂದದೆ ಅಂಚ ಕವಿನನ್ನೇ ಬರ್ತೀರ ಸೆಟ್ 2 ಸೀಟೆಡ್. ಸೊ ಎಂಕುಳನ ಹೋಪಿನಿ. ಸೊ ಫೈನಲಿ ಬತ್ತೆ ಎಂಕ್ಲೆತ್ತಿಯ ಇತ್ತೆ ಗಾಡಿ ಜಪ್ಪು ಪೂರ ಕಮಲಣ್ಣೆಲ್ಲ ಬೈದಿರಿ ಎಂಕ್ಲಟ್ಟಿಗೆ ಕಮಲಣ್ಣ ಜಾಯ್ನ್ ಆಗ್ತೀರಿ ಕಮಲಣ್ಣ ಹಾಯ್ ಬಲ್ಲೆ ಅವರಿಂಚಿದ್ದು ಕಮಲನ್ನ ಫೋನ್ ಇಲ್ಲ ಯಾರು ಫೋನ್ ಇಲ್ಲ ನಿಮ್ಮ ಹಾಯ್ ಬರ್ತದೆ. ಸೊ ಹೆಂಗೆ ಬರ್ತೈತೆ ಹೋಟೆಲ್ಗೆ ಇಂಥ ಉಳ್ಳಾಗ್ಬೋದು ಉಣ್ತೀನಿ ಬಲೆ ಸ್ಪೆಷಲ್ ಸೊ ಇದು ಪೂರ ಬತ್ತೆ ಕುಂದಕ್ಕೆ ಬಂದ ಟೇಬಲು ನನಗೆ ಬರ್ರೇ ಇಲ್ಲ 2-3 ಜನಕ್ಕೆ ಇದೆ ಇಲ್ಲ ಬರಬೇಕು. ಸರ್ಪ್ರೈಸ್ ವಿಸಿಟ್ ಬಂದಿದ್ದಾರೆ ಆಟಿದ ವನಸ್ಸು ಊರೆಲ್ಲ ಬೈದ ಫ್ಯಾಮಿಲಿ ಸಮೇತ ಕೂಡಿದೆ. ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಆಟಿದ ವನಸ್ಸಿಗೆ ಪೂರ ನಮ್ಮ ಕೈಸಿನ ತುಳ್ಳಿ ಆಟಿದ ವನಸ್ಸು ಬರ್ತಾರೆ ಬೈಕೆ ತೂಡಿ ತುಂಪೇರು ತೂಡಿದ್ದೆ ಭಾರಿ ಕೂಡ ಉಂಟು ಉಂಟು ತೂಕ ತುಂಪೇರು ನಾವು ಅಂದ ಹೆಂಗೆ ಕೊಂಚ ಮಲ್ಲ ಇರೋದಿಲ್ಲ ಖಾಲಿ ಅವು ಇಲ್ಲಿ ಅವು ಬಡ್ಸಿ ಅಲ್ಲ ಅನ್ನ ನಾವು ಕೊಡಿ ಇರೋದು ಆಯ್ತು ಉಂಟು ಕೇಬ ಒಂದು ಬಜ್ಜಿ ಇಲ್ಲಿ ಅಣ್ಣ ಒಂದು ಬಜ್ಜಿ ಇಲ್ಲಿ ಅಣ್ಣ ಇಂದ ಐಟಮ್ ಶೂಟ್ ಮಾಡುದು ಎಲ್ಲರಿಗೂ ಯಾರು ಉಂಟು ಇಂಕೊಂಚಿ ಎಕ್ಸ್ಚೇಂಜ್ ಮಾಡ್ದ ಅವು ಬಜಿ ಎಲ್ಲಿ ಇರೋ ಇಂಕೊಂಚೂರು ಐಟಮ್ ಜಾಸ್ತಿ ಆಗ ಅದೇ ಬೇರೆ ಗಿರೇ ಬಜ್ಜಿ ಬತ್ತಲು ಪೂರ ಎನ್ನ ಮಲ್ಲ ಇರೆ ಜನ ಬರ್ಪೂಜೆ ಆಗ್ತದೆ ಇಂದೇ ನವೀನನ್ನೇ ಪಾಪ ಅರೆ ನಂಗೆ ಮಂಗೆ ಮಲ್ತದೆ ಅಲ್ಪಾರ್ದು ಮಲ್ಲ ಇರೋದೇ ತೊಂದು ನೇಲಿ ಇದೇ ಪಾರ್ದು ಕುಂದೇ ಅವು ಮಲ್ಲ ಪಾಡು ಇಲ್ಲೇ ಪಾಡು ಅಕ್ಕಳು ಕುಡಗೆ ಅಂದ ಕೂಡ ಕೊರ್ಪೇರಿ ಈರೊಂದು ಎತ್ತು ಸರ್ ಎಟ್ಟು ಈತ ಇರೇಟ್ 2-4 ಜನ್ಮ 10 ಇರೇಟ್ ಈ ಜನ ಭಾರಿ ಮಲ್ಲ ಇಲ್ಲ ನವೀನ ಇದು ಖಾಲಿ ಉಂಡಕ್ಕೆ ಏನು ಯಾರುಂಟು ಅಲ್ಲಿ ಇಲ್ಲಿ ಉಂಡು ಅಂತೆ ಇನ್ನೇ ಆಟದ ದಿನ ಉಂಡು ಆಯ್ತಾರ ಮಗ್ಗಿನ ಆಯ್ತಾರ ಕೆಸಾಡೋದಿನ ಉಂಟು ಕೆಸಾಡೋದಿನ ಉಂಟು ಊರುಡು ಫುಲ್ ಅವು ಐತೆ ಕೆಸಾಡೋದಿನ ಇನ್ನೂ 2-3 ಉಂಟು ಅದು 3 ಅಲ್ಲ ಎಣ್ಣೆ ಇರಿಗೆ ಬಣ್ಣಗೆ ಅಂತ ಬೆಳತರಿನ ಕೌಂಟೆಲ್ಲ ಅಂಬಡೆ ಬೊಕ್ಕ ಬೆಂಡಿಗಾಯಿ ಎಟ್ಟಿದ ಬಡಿತ ಚಟ್ನಿ ಈರು ಇಷ್ಟ ಬಂಡಾರೆ 2 ಸತಿ ಪಾಡ್ರೆ ಬಂಗಾವ ಅಂತ ಚಟ್ನಿ ಅದು ಬನ್ನಿ ಮುಂದಿನ ರಡ್ಸತಿ ಪಾಡೆ ನಾನು ಮುಂದಿನ ರಡ್ಸತಿ ತಿಂತ ಮಾಡಿ ಹೇಗೆ ನಿನಗೆ ಭಾರಿ ಇಷ್ಟ ಬನ್ನಿ ಹೇಗೆ ರಡ್ಸತಿ ಯಾರೇ ಮಾಡಿ
ಒಂಚೂರು ಪಾಡ್ಲೆ ಒಪ್ಪಿಡುತ್ತೆ ಕೋರಿದಾರ ಬತ್ತೇನೆ ಕೋರಿ ಸುಕ್ಕ ನೆಡಕಾಲಿ ಪೂವೇನ ನೆಡಕಾಲಿ ಪೂವೇನ ನೀವು ಎನ್ನೆಟ್ಟು ತುಂಡು ಮಿಸ್ ಆಗಿದೆ ತುಳ ಇಟ್ಟು ತುಂಡು ಉಂಟು ಕೈವಾರ ಒಂಜೇನ ನನ್ನೊಂದೇ ಕೊಂಚ ತುಂಡು ಕಮ್ಮಿ ಆಗ್ತದೆ ಅವಾರು ದೂರ ಹೊಡೆದು ಮಾಡಿ ಅಂಚ ನಾನು ಕೊಡಲ್ಲ ಬತ್ತಿನ ಕೊಡಿ ನಾನು ಎಂದು ಕಸಿ ಸರಿ ಊಟ ಇರ್ತೇನೆ ಇದು ಬೆಲಗಾಯದ ಗಟ್ಟಿ ನಮ್ಮ ಇಷ್ಟದ ಆಯ್ತಾಡಿ ಇಂಜಿ ಲಾಡ್ಲ ಬರ್ತಾನೆ ಕವಿನನ್ನ ಕನ್ಫ್ಯೂಸ್ ಆಗ್ತಾನೆ ಓಲೋಲು ಐಟಮ್ ಉಂಡು ಗೊತ್ತಾಗುದು ಜರೆ ಇನ್ನೊಂದೇ ಕೋರ್ತಾರೆ ಸರ್ ಅಲ್ಲ ಆದ್ಮೇಲೆ ಪತ್ರಾಟೆ ತಿಂತೀನಿ ಪತ್ರಾಟೆ ಪತ್ರಾಟೆ ನಿಮ್ಮೇದಿಲ್ಲ ಬರ್ಚಿ ಬರ್ಚಿ ಒಂದು ತಿನ್ನೋದಿಲ್ಲ ಅವು ಬರ್ಚಿ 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 ಒಂದು ತಿನ್ನೋದಿಲ್ಲ ಅದು ಮನೆಯಲ್ಲೆಲ್ಲ ಬೂರ್ದು ಪುರ ರೇಟೆಡ್ ಎಲ್ಲ ಐಟಮ್ ಬನ್ನ ಅವನ ಸಾದ ಚಾತ್ತೇವು ಸಾರಿ ಹಿರೇ ಕೊಡುತ್ತ ಸಾರಿ ಚಾ ಇದು ಮೆತ್ತದ ಗಂಜಿ ಬತ್ತಲು ಯಾರು ಏನ ಯೂಟ್ಯೂಬ್ ಪಾಡ್ತಾರೆ ನನ್ನ ಕೈಯೇ ಪಾಡ್ದಿಸಿ ಯಾನು ವಾಂಗ್ ಚುಕ್ಲಾಗ ಕುಲ್ದೆ ಉಂಟು ಒಟ್ಟಿಗೆ ಉಂಟು ನನ್ನ ದಾದ ಬರ್ಕೊಂಡು ತೂಕತ್ತೆ ಕುಕ್ಕುದ ಚಟ್ನಿ ರಚ್ಚದ ಚಟ್ನಿ ಕುಕ್ಕುದ ಚಟ್ನಿ ಓಕೆ ಅಂಡಿ ಬರ್ತಾರೆ ಒಳ್ಳೆ ಅರೆ ಇವ್ರು ಲಕ್ಕಿ ಬಾರೆ ಸ್ವಲ್ಪ ಇವ್ರು ಲಕ್ಕಿ ಅರೆ ಅಂಡಿ ತೆಗೆದು ತುಳಿಗೆ ಹೆಂಗ್ಲಿ ಟೇಸ್ಟ್ ಮಾಡ್ಬೋದಾ ಇರಿ ಮಾಡ್ದಾಳೆ ಹೆಂಗೆ ಪಾಡ ಅವಳ ಇಲ್ಲ ಐಡಿಯಾನ ಸೊ ಬರ್ತಿಲ್ಲ ಪೂರ ಬರ್ತದಾಂಡೆ ಯಾನು ಬೆಳಗಾದ ಗಂಟೆ ಸ್ಟಾರ್ಟ್ ಮಾಡೋದಿಲ್ಲ ಬೆಳಗಾದ ಗಂಟೆ ತಿಂದು ಬಾಕಿ ಪೂರ ಐಟಮ್ ತಿಂದೆ ಲೋಕಲ್ ಲಾಸ್ಟ್ ಕಂಪೆನಿ ಐಟಮ್ ನೀರು ಬೆಳಗಾದ ಗಂಟೆ ಅರ್ಧ ತಿನ್ನಿ ಕೊರಂಟ್ ತಿನ್ನುವ ಎಕ್ಸ್ಕ್ಲೂಸಿವ್ ನಮ್ಮಲ್ಲಿ ಮೊದಲೇ ಇದು ನಾವು ನಮ್ಮಲ್ಲೇ ಮೊದಲು ನೆಂಚಂಡಿ ಪಾಯಸ ಚೀಪೆ ಬಗ್ಗೆ ಪಾಯಸ ಚೀಪೆ ಅಲ್ಲಿ ನವೀನ ಬನ್ನಿ ಪಾಯಸ ಎಂಚೊಂದು ಕೇರ್ ಚೀಪೆಟ್ಟು ಬಂದ ಆರೆ ಬನ್ನಿ ಐಕೆ ಬನ್ನಿ ಎಂದು ಅಂಚ ಸುಳ್ಳು ಮಾಡ್ರೆ ಲೈವ್ ಓಕೆ ಮಾರೆ ಪಾಯಸ ಚೀಪೆ ಬಗ್ಗೆ ಎಂಚು ಯಾರು ಪಾಯಸ ಎಂಚುಂಡು ನೀರು ಎಂಚಿನ ಬರೋಣ ಪಾಯಸ ಎಂಟುಂಡು ಹಾಂ ಒಯ್ತ ಪಾಯಸ ಅಂಚ ಅವು ಯಾನ್ ತಿಂಡಿ ಹೆಂಗೆ ಗೊತ್ತು ಸಾಗುತ್ತೆ ಒಳ್ಳೆ ಇರೇ ಎಂಚಾಂಡು ನನಗೇನು ಆಯ್ತು ಸೋಗಿತ್ತು ನೋಡ್ರಿ ಸಿಹಿ ತಿಂಡಿ ವಿತರಣೆ ಸಿಹಿ ತಿಂಡಿ ವಿತರಣೆ ಸಿಹಿ ತಿಂಡು ವಿತರಣೆ ನೋಡಿ ಇತ್ತ ಪೂರೆಲ್ಲ ಹಿರೇ ಪೂರ ಖಾಲಿ ಯಾವ್ದು ಬರ್ತಾರೆ ಸಾಧಾರಣ ಖಾಲಿ ಆಂಡು ಅಕ್ಕಲ್ಲ ಕೈದಕ್ಕಿಲ್ಲ ಆಂಡು ಜೋಕರು ಪೂರ ಪೊಡಿ ಬಂದು ಬಾರ್ದಿದ್ದೀನಿ ಒಂದು ಎಣ್ಣೆ ಇರೆ ಸಾಧಾರಣ ಖಾಲಿ ಆಯ್ತು ನನ್ನ ಶೀರಾ ಒಂದು ಮೇರೆಗೆ ಫಸ್ಟ್ ಪ್ರೈಸ್ ಖಾಲಿ ಇರೆ ಕಜಾವಲ ಕಾಲ ವರೀದ್ ಜಡ್ಜ್ ಪೂರ ಹಿರೇನು ಫಸ್ಟ್ ಪ್ರೈಸ್ ಗೋಸ್ ಟು ಕವೀನ್ ವನಸ್ ಪುರಾಂಡ್ ಇದು ನಮ್ಮ 4ನೇ ವರ್ಷದ ಆಟಿದ ಒಂದು ವನಸ್ ಸೊ ಎಂಚಾಂಡಿರೆ ಉಂಡುದು ಪುರ 15 ಬಗೆದು ಮಿತ್ತು ಐಟಮ್ ಇತ್ತು ಹಾಂ ಐಟಮ್ ಪನ್ಪರ ನೆನ್ಪುಂಟ ತಿಂತೀನತ್ತೆ ನೀರೇ ಪೂರ ಖಾಲಿ ಮಂತಾರೆ ಪ್ರೈಸ್ ತಗೊಂಡು ಇತ್ತ ನೆನಪಿತ್ತನ ಬನ್ನಿ ಚಲೋ ಆಡಿಗೆ ಬಂದ ಗೊತ್ತು ತಿಂತೆ ಹೌದಾ ಅದೇ ಹಾಂ ಅವು ಬರ್ತು ಬಂದು ದಾದ ಮತ್ತೆ ತಿಂಡಾರ ಗೊತ್ತಾಗ
ಜೋರು ಬಲ್ಲ ಎಂಚ ಅವನಿಗೆ ಏನು ಮೈಕ ಹಾಂ ನಾಟಿ ಗೋಲಿ ಇತ್ತು ಹಾಂ ಇದು ಚಟ್ನಿ ಇರ್ತದೆ ಖಾಲಿ ಈಗ ಅಂಡಿ ಬಾವರಿ ಹಾಂ ಬೂತಾಯಿ ಫ್ರೈ ಇರ್ತದೆ ಹಾಂ ఒక ಅಡ್ಡೆ ಇತ್ತು ನಮ್ಮ ಒಯ್ದ ಬೆಲ್ಲಕಾಯಿ ಸೇಮದ ರೇಸ ನನ್ನ ಫೇವರೇಟ್ ಭಾರಿ ಇಷ್ಟ ಕೋರಿ ಸುಕ್ಕ ಮೀನು ಫ್ರೈ ಎಟ್ಟಿದ ಬಡ ಚಟ್ನಿ ಇರ್ತದೆ ನಮ್ಮ వెళ్తారి ఒక వెళ్తారిలా సొప్పుల తజంక ఒక బెండికాయల ಅಂಬಡೆಲ್ಲ ಹೌದು ನಮ್ಮ ಕೌಟದೊಟ್ಟಿಗೆ ಎಟ್ಟಿದ ಕುಟುಲ ತೌತಲ್ಲ ಎಟ್ಟಿ ಮಾಡಿದರೆ ಎಟ್ಟಿನ ನಾರ್ಮಲ್ ಉಪ್ಪು ಮಾಡೋದು ಮಾತಾಡೋ ಫಂಕ್ಷನ್ ಇಟ್ಟಿರೋದು ಪಾಯಸ ಲಾಡು ಅವನು ಕೊಟ್ಟಿದ್ದೇನೆ ಅರೆ ಚೂರು ಕತ್ತು ಬರ್ಲಿ ಇತ್ತು ಅರೆ ಎಡ್ಡೆ ನ್ಯೂಸ್ ಕೊರಿಯರ ನಾವು ಇಜ್ಜಾನೆ ಎಂಕ್ಲು ಅದೇನೆ ನಾಡು ಅಂತದೆ ಅವು ಉಂಡು ಓಕೆ ಅಪ್ಪಣ್ಣ ವನಸ್ ಮಂಜಿ ಬಾರಿ ಶೋಕ್ ಉಂಟು ಕಂಡ್ರೆ ಹೆಚ್ಚಿ ಹಾಂ ಬತ್ತೆ ಬೋಲೆ ವನಸ್ ಮಂತ್ ಬೋಲೆ ಐಟಮ್ ವೈಬ್ ದಿಕ್ಕು ಊರಿಗೆ ನಾವು ನಮ್ಮ ಪಿಲೆ ಕೊನೆ ಗೊತ್ತಾ zero scripted full script banyak tight friends so engla ini ta vanas purand aatidanji vanas niklu pura tiyar gammattu so englu tai vanas mantadu nanu illade popini illade podu anta jeppunu so ini ta video ni idene end banpa ee video iಷ್ಟ ಆದಿದ್ರೆ niklu onji like kodu support manpule anchana posat video tikkaga bye bye